V4 ನ್ಯೂಸ್ನ Facebook page like ಮಾಡಿ, ಯೂಟ್ಯೂಬ್ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ವಿಡಿಯೋ ಅಪ್ಡೇಟ್ಸ್ನ ಪಡೆಯೋದಕ್ಕೆ bell icon click ಮಾಡಿ. ವಿ4 ನ್ಯೂಸ್, ಮುನ್ನುಡಿ ಮುನ್ನಡೆಗಾಗಿ. ಸಿಪಿಎಲ್ ಬತ್ತುಂಡು ನಿಕ್ಲೆ ನ ಎದುರುಗು. Comedy comedy premier league, comedy comedy premier league. ನಮಸ್ಕಾರ. V4 News in association with Kalyan Jewellers presents Comedy Premier League Season 2, powered by Sun Premium Refine Oil and Aruna Masala. ನಿಕ್ಲೇನ್ ಮಾತ್ರಲ್ಲ ಯಾನ್ ಮೋಕೆಡ್ ಎತ್ಕೊಂಡೊಂದುಲ್ಲ. ಸೊ ನಮ್ಮ ಇನ್ನಿತ ಕಾಮಿಡಿ ಸಂತೆ ಬತ್ತು ಬೂರ್ದುನು ನಮ್ಮ ಉರ್ವ ground. So UFCA ದಕಲ್ನ UFCA cup match ಒಂದುಂಡು. ಈ ಸಂದರ್ಭ ನಮ್ಮ CPL ನ comedy premier league ಲ cricket the ground ಎಂಕುಲು ಕಾಮಿಡಿ ಮಲ್ತೊಂದುಲ್ಲ. ಸೊ ವೆಲ್, ನಮಗ್ ಮಾತೆರೆಗ್ಲ ಗೊತ್ತುಂಡು, ಮಾತೆರೆಗ್ಲ ಒಂಜಿ ಆಫೀಸ್ ವರ್ಕ್ ಆವಡು ಅಥವಾ ಬಿಸ್ನೆಸ್ ವರ್ಕ್ ಆವಡು, ಒಂಜಿ ಬ್ರೇಕ್ ಬೋಡು, ಒಂಜಿ ರಜೆ ಬೋಡು. ಐಕ್ ಒಂಜಿ ಬೆಸ್ಟ್ ಸೊಲ್ಯೂಷನ್ ದಾದ ಅನ್ಪನ್ನಾಗ ತೆಲಿಕೆ. ಏಪ ನಮ್ಮ ತೆಲ್ತೊಂದು ಪೋನ ಅಪ್ಪಗನೆ ಒಂಜಿ ಎಲ್ಲಿಯ ಬ್ರೇಕ್ ತಿಕ್ಕಿಲ್ಲ ಕಾಪುನ್. ಸೊ ಐಗೋಸ್ಕರ ಗಡಿ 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 ನಿಕುಲ್ ತೆಲ್ತೊಂದು ಪೋಲಿ. ಸೊ ನಿಕುಲ್ ತೆಲಿಪೋಡು ದಾನ ದಾದ ಅನ್ಪೋಡು, CPL is the best solution. Okay, so ಇನಿ ನಿಕ್ಲೆಗ್ ಬಂಜಿ ನಿಲ್ಕೆ ತೆಲಿಪಾಯರ ಎಂಕುಲ್ ಮಾತೆರ್ಲ ರೆಡಿ ಆದ ಬೈದ ಅಂಡ್ ನಿಕ್ಲೆಗ್ಲ ತೆಲಿಪಾವಲಿ. ಸೊ ಅಂಚನೆ ನಮ್ಮ CPL season 2 ತ ನಮ್ಮ ಕೋ ಸ್ಪಾನ್ಸರರ್ಸ್ ಉಲ್ಲೇರು. ಐದುಂಬು we have special sponsors. So beverage partner Nandini, UM Renegade, entertainment partner Suchitra and Prabha theatre, green energy partner Kumble solar. ಐತ ಒಟ್ಟಿಗೂ ನಮ್ಮೊಟ್ಟಿಗೆ ಮೋಕೆದ ಕೋ ಸ್ಪಾನ್ಸರರ್ಸ್ ಉಲ್ಲೇರು. ಸುರುಕಾದ royal Heaven rose, ಅಂಚನೆ ರಾಯಲ್ ಗ್ರೂಮ್, ಅಂಚನೆ Olympic sports, KMC hospitals, Goheal ointment, Planet G mobile gallery, Apple accessories, ಫ್ಲಾಂಟ್, car decor Kadri, Moti Mahal, Renault, Beaumont hair replacement, Digital Planet, Red FM, SDM college Ujire and ಅಂಚನೆ ಶಾರದಾ ಆಯುರ್ವೇದ hospital. So ಇತ್ತ ವೇದಿಕೆ ಮಿತ್ತು ರಡ್ಡ್ teams ನಡುಟು ಪೈಪೋಟಿ ಆಯರುಂಡು. Planet G Vaishnavi versus Vinu ತೆಲಿಕೆದ ತೆನ್ನಾಲಿ. ಬಾರಿ ಗಟ್ಟಿದ team ರಡ್ಲ. Last time CPL season 1 the winner Planet G Vaishnavi and ಅಂಚನೆ ಈ ವರ್ಷ ಜಬರ್ದಸ್ತ್ ಬೊಕ ಜಬರ್ದಸ್ತ್ ಪರ್ಫಾರ್ಮೆನ್ಸ್ ಕೊರ್ಪುನ ಅಂಚಿನ ಒಂಜಿ ಟೀಮ್ ವಿನು ತೆಲಿಕೆದ ತೆನ್ನಾಲಿ, ಸುನೀಲ್ ನೆಲ್ಲಿಗುಡ್ಡೆ ಮೆರ್ನ. ಸೊ ಅಂಚಾದ ದಾಲ ಜಾಸ್ತಿ ಪಾತೆರ್ಲ ಕೈಜ್ಜಿ, ಮಾತೆರ್ಲ ಕಾತು ಕುಲೊಂದರ್ ಕಾಮಿಡಿನ್ ತುಯ್ಯರ. ಖಂಡಿತವಾದ್ಲ ನಮ್ಮ ಸ್ಟಾರ್ಟ್ ಮಲ್ಪ show. So anyways, so ಇತ್ತೆ ವೇದಿಕೆದ ಮಿತ್ತು ಒಂಜಿ ಸೂಪರ್ ಆಯ್ನ ಪರ್ಫಾರ್ಮೆನ್ಸ್ ಕೊರಿಯರ ತಯಾರಾದ ಉಂತೊಂದೆರು ವಿನು ತೆಲಿಕೆದ ತೆನಾಲಿ. ಸೊ ನಿಕುಲ್ ರೆಡಿ ಆನಂದಾಡ ಜೋರಾದ ಒಂಜಿ ತಾಟಿ ಬೊಟ್ಟುದು let's welcome Vinu ತೆಲಿಕೆದ Tenali on stage. Vinu restaurant, Padavinangadi, airport road, Konchadi, Mangaluru 575008. Mobile 8277351408. For home delivery, please call 0824 222 1408. ನಾವು ಮನೆಗ್ ಹೋಗೋದಿಲ್ಲ, ನಾವು ಮನೆಗ್ ಹೋಗೋದಿಲ್ಲ, ನಾವು ಮನೆಗ್ ಹೋಗೋದಿಲ್ಲ ಇಲ್ಲೇ. ಇಲ್ಲತ್ತ ಮಗ ಪೊಲ್ಪೆ ನಿನ್ನ ಅಲ್ಲೇ ಸಾಯ್ತು ಹೋಗಿನೆ. ಉಲ್ ಏತ್ ಬಂಗಾಡ ಬೈದಂದು ಎಂಕಿ ಗೊತ್ತು ಮಾರಿ ವಲಂಡ ಅಂದಿ ರಾಮದಾಸರೇ ಒವ್ವಾಂಡಲ ಅವಲು ಜೀವಮಾನ ಮದಿಮೆಂಜಿ ಅವರವಲ್ಲಿ ಏತು ಬಂಗೈ ತುಮೊಂಜಿ ಪಾತೆರವಂತೆ ಹಿರಿಯಾಕುಲು ಎಂಚ ಗಂಡ ಹೆಂಡಿಯರ ಜಗಳ ಉಂಡು ಮಲಗುವ ತನಕ ಸೆಂಕ್ಲಿಲ್ಲ ಡಂಚಾತ್ತು. ಗಂಡ ಹೆಂಡಿಯರ ಜಗಳ ಮುಂಡು ಹರಿಯುವ ತನಕ ಮುಂಡು ಪರಿನೇಟಲ ಬಿಡು ಪೂಜೆ ರಾನ ಮುಂದೆ ಗಲಾಟೆ ದಯಪಲ್ನಿ ಇರ್ ತೆಲ್ಪಾರ್ ಕುಸಿಡ್ ದಾನ ತೆಲ್ಪಂದೆ ಇರೆಗ್ ಒಂಜೆ ಬಿಡೇದಿ ಎಂಕ್ ರಡ್ಡು ಬಿಡೇದಿ ಎರ್ತು ಬಂಗಾರ ಸಾಕೊಂದುಲ್ಲ ಅಂತ ಎಂಕು ಗೊತ್ತು. ವಕೀಲರೇ, ಆತ್ಮಾತ ತೆಲ್ಪುನ ಇಸೇದಲ್ಲಜ್ಜಿ ರಡ್ಡು ಅವರ ಕಾರಣ ಉಂಡು. ಒಂಜಿ ಇಲ್ಲದಾಕಲು ತೂದಾಯಿನಿ, ಬೊಕೊಂಜಿ ಆನ್ ಪೋದಾಯಿನಿ ಪೋದಾಯಿನ ಬಂಡ ಅಂಚ ಪೋದಾಯಿನ ಅತ್ತು ಕುಟುಂಬದಿಲ್ಲ ಪೋದಾಯಿನಿ ಸೆಟ್ ಆಯ್ನಿ ರಿಲೇಷನ್ ಆಯ್ನಿ ಎಂಚಿನ ಅವಸ್ಥೆ ಇಲ್ಲದ ಪರಿಸ್ಥಿತಿ ತೂವಡಂದ ನಿಕುಲೆ ತುಲೆ ಕಣ್ಣಾರ ತೂಲೆ ಒಂಜಿ ಆತು ಕೆಲಸ. ಈದಾತಿ ಮರೆಲೆ ಗೊರಿಯ ಪಾತಿನ್ನು ದಾನಿ ಮರಲೇರಿಗೆ. ಏಯ್! ದಾನೆ? ಕ್ಯಾ ಬೋಲ್ತಿ ತೂ? ಕ್ಯಾ ಮೈ ಬೋಲು? ಸುನ್. ಸುನಾ ಕ್ಯಾ ತಂಡೆದಾರ್ ಪೋಡ ఒకదాది మరలేరక పుంజి పుల్లల కాండ సామాన్ కనప పోతారు. ఓలుండి సామాన్ ఓలుండి. ಸಾಮಾನು. ఓయ్! ಅರೆ ಮೂಲತ. ఒక అవేంది అదే మల్తుని. ಯಾ ಲುಂಗಿ ಕಟ್ಟಾರ ದೇರ್ತೀನಿ. ఇందే. ಆ? ಎನ್ನ ಫ್ರೆಂಡ್ ಎಲ್ಲ ಮದ್ಮೆಂಡು. ಆ. ಎಂ కొంచెం గాగ్ర చోలి దెప్పులే. ಎಜ್ಜ. ಎಂ కొంచెం గాగ్ర చోలి దెప్పులే. ಗಾಗ್ರ ಚುಲಿ ದಪ್ಪ ರಾಪುಜಿ. ತಾನೇ. ಗಾಗ್ರ ಚೋಲಿ ದಪ್ಪ ರಾಪುಜಿ. గాగ్ర చోలి దెప్ప రాపుజా అంచండి ఉలేపల్లి. ದಾಯಗ್. బట్టలు చూలు తెప్పలే ఏ కండనికే కండని. కొంచెం బుడేజి గాగ్ర చోలి తెత్తుకోరాజురా ఇత్తుందాకి ఇలా పో సయ్యరాపుజా. ಅಗ್ನಿ ಸಾಕ್ಷಿ ಅದು ತಾಳಿ ಕಟ್ಟಿನ ಕಂಡನಗೆ ಸಯ್ಯಾರ ಬನ್ನದುಲ್ಲನದೆ. ಏ ಸರಿ ಕೇಂದಿ, ಈ ಇಂಚಿನ ಪಬ್ಲಿಕ್ ಸಯ್ಯಾರ ಬಂಡ ಯಾನೊಂದಿನ ಸಾಹಿತ್ಯ ಹೋಗದುಲ್ಲ. ಅವೆಡ್ದು ಮ್ಯಾಂಗ್ ಕೊಂಚ ಬೋಲ್ದ ಚೂಡಿದಾರ ಕಿತ್ಕೊರ್ಲಿ. ಹೌದಾ ಹೇಗ್ಯಾ? ಈರ್ನ ಬೊಜ್ಜಿದಾನಿ ಬಾರ್ದು ಕುಲ್ಲರೆ. ಅಂಕಾರ ಮಾರ. ಏಯ್ ಏಯ್ ಇಡಲ್ಲ. ದಾದೆ ಹಾಕಿಂದಾಗೆ ಹಾಕಿಂದಾಗೆ ಗರುಡ ಹತ್ತು ಮಗ. ಬೊಕ್ಕ ಅವ್ ಮೋಕೆಡ್ ಹಾಕಿಂಚಿನ್ನ ಧರ್ಮ ಒಂಜಿ ಕೊರಿಯ. ಮೋಕೆಡ ಇಂದಿ ಇಡೀ ಬಲ್ಲಿ. ಉಮ್ಮ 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 ಇದಾಗ ಹಾಕಿದ್ಯಾ? ಎಂಕದಾನಿ ಇಡ ಮೋಕಿ ಇಜ್ಜಿಂದೆನ್ನೇರ ಉಂದಲ ಮೋಕೆಡೆ. ಏ ಕಂಡನಂಜಿ ಬೆಂದದ ಇಲ್ಲ ಸಾಮಾನ್ ಕನದೆ ಓ ಚಾಮಲ್ ಬತ್ತಲ್ ಫ ಫ ಹಾವಿ ಆಂಕಾರದಾಲ್. ಇಂದಿ ವಾ ಸಕ್ಕರೆ ಪಾಡುಡಾ. ಮಗ ಸಕ್ಕರೆ ಬಂದು ಚಪ್ಪೆ ಚಾಬರ್ಪನೆ ಎಂತ ಸುಗಾರ ಫ ಫ. ಇಂದಿ ಆ ಚಾಕ್ ಪೇರ್ ಜಾಸ್ತಿ ಪಾಡುಡಿ. ಪೇರ್ ಮಾಡೋದೆ ಕಣ್ಣ ಚಾಬರ್ಪಿನೆ ಫ ಚಾಬತ್ತಲ್ ಫ. ನಿನ್ನ ಅಮ್ಮಳ ಬನ್ ನಾಯಿ ಅಂಜಿಂಜ ನಿನ್ನ ಅಮ್ಮ ತೂಪಿನ ನಿಕ್ಕೆ ಬನ್ನಿ. ಕಂಡನಾಗ ಮರ್ಯಾದೆ ಇಜ್ಜದೆ. ಮರ್ಯಾದಿ ಎರಡು ಮದ್ವೆ ನಿಕ್ ಮರ್ಯಾದೆ ಬೇತ ಕೇಳಿ ನಿಕ್. ಏ ಚಾ ಚಾ ಓಂಬೆ ವರ ಓಂಬೆ ಓಂಬೆ ತುಯಾರ ಓಂಬೆ ಇತ್ತೆ ಕಾಲ್ಪ ಇಂದ ಮಗ ಇರು ಗಾಗ್ರ ಚೋಲಿ ಬೋರ್ಡ್ ಬಂಡಾರತೆ ಎಲ್ಲ ಅಂದು. ದೆತ್ಕೊರ್ಪೆ. ಅಯ್ಯೋ ಡಾರ್ಲಿಂಗ್ thank you. ಅಯ್ಯೋ ದೇವಾ ಏನು ಚಿನ್ನು ಯಾಂದಾದನ ಸತ್ತದ ಬಾತಿರಿ. ಅಯ್ಯೋ ಸೂಂಬೆ ಸೂಂಬೆ ಎಂಜ ಸೂಂಬೆ ಇತ್ತೆ ಬೊಂಬೆ ಬಂಡ. ಅವ್ ಯಾನ್ ಕುಶಾಲಿ ಬಂಡಿನಿ. ಆಹಾ ಈ ಪೋಯ ಈ ಚಾಮಲ್ತಿ ಆತೆ ಬೋಂಡು ಮಾತೆರೆಗಳ ಒಂಜೇ ಬುಡೆ ಜಾಲ ಕೈಕಾರ ಬತ್ತೋಡು ಎಂಕು ರಡ್ಡುಂಡು ಅಲ್ಡ ಬನ್ಪ್ಯಾನ್ ಏನ ರಾಣಿಡ ಬನ್ಪ್ಯಾನ್. ರಾಯತ್ ಆ ನೀರುಳಿದ ಗೋಟ್ ಏ ಸೈತು ಬೋತ್ನ ಅಲನ್ ಬುಕ್ಕಿಂದಿಲ್ಲ ರೀ. ಈ ಹಾಳು ಬೋಪರಿ ಏ ಆಲ ಪುಣ ಒಂಜಿ ಪುಲ್ಲಗನೆ ಕೊಡುತ್ತು ತಿರ್ಗಾರೆ ಆ ಬತ್ತಿರ ದಾಲ ಚಟ್ಟ. ಸೇರುಳ್ಳಿ ಪರಬೈಲು ಕಂಡೋದ ಕೊಯ್ಯರ ಕೋಯಿ. ಸುಗ್ಗಿ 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 ಆ ಬೊಗ್ಗಿ ಆ ಬೊಗ್ಗಿ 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 ಏರಿಯೇ ಬೊಗ್ಗಿ ಅತ್ತದೆ ಒಂಜಿ ಡ್ರೆಸ್ the combination ಇಜ್ಜ ಮಾರ ಇದೆ. ದಾಯೆಗೆ? ಏರ್ಲ ಚೂಡಿದಾರದ ಟಾಪ್ ಲಂಗ ಮಾಡುವಿರದೆ. ಎಂಚ ತೋಚುಂಡು? ಆಟಕ್ಕೆ ಟೆಂಟ್ ಮಾಡ್ಲೇಕ ನಾ ಕೆಬಿನ ನಾವು ತುಗ ಇಂಚಿ ಇರ್ಗು ತುಲ್ಲೆ ಎಂಚಿನ ನುಡಿಸಿರಿಗು ಗುರ್ದಿಪ ದೀತಿನ. ದಾದೆ ಸಾವಾಲ ಒಂದು ಇತ್ತೆದ ಸ್ಟೈಲ್. ಎಂಜ? ಪ್ಲಾಜಾ ಪ್ಲಾಜಾ. ಪ್ಲಾಜಾ ಪ್ಲಾಜಾ ತಿನ್ನ ಬೊಜ್ಜ. ದಾದೆ ಆರಿ ವಲಂಡ. ಇಂದೆ ಆ? ಯಾನ್ ಒಡೆಬೋದು ಬತ್ತೀನಿ ಗೊತ್ತುಂಡಾ? ನೀ ಉಡೆ ಬೈನಿ. ಯಾನ್ ಇಡೆಗೆ ಬ್ಯೂಟಿ ಪಾರ್ಲರ್. ಬ್ಯೂಟಿ ಪಾರ್ಲರ್? ಆ. ತಾನೆ ಬ್ಯೂಟಿ ಪಾರ್ಲರ್ ತಾನೆ ಬೈನಿ? ಬ್ಯೂಟಿ ಪಾರ್ಲರ್ಗೆ ಪೆಡಿಕ್ಯೂ ಮಲ್ಪರೆ ಪೋಯಿ. ಒಂಜಿ ದಾದೆ? ಪಡಿಕೆ ಮಲ್ಪರ ನಿಕ್ ಬೆಂದಿರ್ ಬೋರೆ ಸಂಕಡ ಅನ್ನದಿ ಬ್ಯೂಟಿ ಪಾರ್ಲರ್ ಹೋದೆಲ್ಲ ಪಡಿಕೆ ಆಯ್ಪಾರ. ಈ ಕರ್ಮೇರ್ನ ಪಡಿಕೆ ಅತ್ತಿ. ಬೊಕ? ಪೆಡಿಕ್ಯೂ. ಪೆಡಿಕ್ಯೂ ಬಣ್ಣ ಪೆಡಿಕ್ಯೂ ಪಂಡ ಕಣ್ಣಿಗೆ ತೌತೆ ಆ. ನೀರುಳ್ಳಿ ಆ. ಬಟಾಟೆ ಪೂರ ದೀಪ. ಅಂದ ಆ. ಮೂಂಕು ಭರ್ತಿ ದೀಪೇರ. ಪರ್ತಿ ದೀಪೇರು. ಯಾಪಾವು? ಇರ್ ಪೋಯಿನ ನೀ ದಾದತೆ. ಹೋದ್ ಬೋದು ಅರನ್ ಕೇರ ತೋಂದಿಲ್ಲಂದೆ ವಿಘ್ನೇಸಿ ಸೂರ್ಪನಕ್ಕಿ ದಮ್ಮರಕ್ಕಿದ್ದಿ ನಿಕ್ಕಿದ ನಿಕ್ಕ ಸೈಯರ್ ಸಾವಲ ಬರ್ಬಿತ್ತು ನಿಕ್ಕಿ. ಎಂಕ್ ಸೈಯರ ಬನ್ಪನದೆ ಎಂಕ್ ಸೈಯರ ಬನ್ಪನ ಆತು ಸುಲಭಡು ಸೈಪು ಜಾನ್ ಸುರುಕ್ ಯಾನ್ ಸೈಪುನು ಬೊಕ್ಕ ನೀ ನನ್ ಕೆರ್ಪು. ಅವೆಡ್ಡೆ ಎಂಜ? ಸುರುಕ್ ಯಾನ್ ಸೈಪುನ ಅಲ್ಲೇನ್ ಕೆರ್ಪುನು. ಸುರುಕ್ ಈ ಸೈಪುರ್ ಬೊಕ್ಕ ಏರ್ಪುನ. ಆ. ಈ ಸೈತ್ ಬೊಕ್ಕ ನಮ್ಮೆಗೆ ಏರ್ಪುನ. ಆ ತತ್ತುನ ಸುರುಕ್ ಅಲ್ಲೇನ್ ಕೆರ್ಪುನು ಬೊಕ್ಕ ಯಾನ್ ಸೈಪು. ಎಂಚ ಲಾಪುಂಡು ನಿಕುಲು ಒಂಜಿ ಪೊರ್ಲುಡು ಸೈತ ಅಡಾಂಡ್. ದಾದೆ ಇಲ್ಲಿ. ಸಾವಲ್ನ ಯಾನು ಎಡ್ಡೆ ಐಡಿ ಮಲ್ದೆ. ಏಜ? ಸುರುಕ್ಯಾನ್ ಅಲೆನ್ ಕೆರ್ಪುನ್ ಬೊಕ್ಕ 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 ಇರೇನ್ ಕೆರ್ಪುನ್. ಆ ನಿಕುಲು ಐಡಿಯಾಡು ಸೈಪುನ್ಯಾನೆ ಅತ್ತ ಕಡೆಗೆ. ಮಾರಿ ಓಲಾಂಡ. ಸೈಪು ನೀರೇ. ಕನ್ನಡ ಒಲ್ಪ ಒಟ್ಟಾರೆ ನಿಕುಲು ಮಾರಿಲೆ. ಎನ್ನ ಅಮ್ಮೇರ ವಿಷಯ ಗೊತ್ತುಜಿ ನಿಕ್. ದಾದದೆ ಎನ್ನ ಅಮ್ಮೇರೆ ಮಿನಿ ಗೊತ್ತಾಂಡ. ಎಂಜ ಅಲ್ಪೇರು? ಎಂಚ ಅಲ್ಪೇರು? ಎಂಜ ಅಲ್ಪೇರು? ಎಂಚ ಅಲ್ಪೇರು? ಬಲ್ದೆ ಬಲ್ಲದೆ ತೊನ್ನತ್ತು ಬೊಕ್ಕ? ಮೊಲೇನ್ ಬಲ್ಲು ನೇಲವೇರು. ಮಲ್ಲ ಅಮ್ಮೆನ್ನ ಮಲ ಉಂದು ಗುಮ್ಮೆ. ಅವೇ. ಎನ್ನ ಪೆಟ್ಟದ ರುಚಿ ಗೊತ್ತುನದೆ ನಿಕ್? ಆ ಪೆಟ್ಟದ ರುಚಿ ಗೊತ್ತುಂಡ? ದಾದ ಬಿಡ್ತೀನಿ ನಿನ್ನ ದಾದ ಬಿಡ್ತೀನಿ ತುಗ ತೋಜದೆ ತೋಜದೆ ಬಿಟ್ಟು. ಇಂದತೆ ಯಾನ್ ಆಲ್ನ ಆರ್ನ ಕೈ ಪತ್ತದ ಬೈದಿನ ಅಲ್ಲಿ ಗೊತ್ತುಂಡ ನಿಕ್? ದಾನೆ ಈ ಆರ್ನ ಕೈ ಪತ್ತು ಬೈತಿನಾರ? ಆ. ಬೊಕ ಯಾಂದ ದಾನ ಕಾರ್ ಪತ್ತು ಬೈತಿನದೆ ಯಾನ್ ಕೈ ಪತ್ತದೆ ಬೈತಿನಿ ಮಾರಿ. ಇಂದತೆ ಈ ಕೈ ಪತ್ತದ ಬತ್ತಿ ಬತ್ತಿಪ್ಪರೆ ಅವು ಅಂಡ ಈ ಮದ್ಮೆ ಐಬಕ್ಕ ರಿಲೇಷನ್ ಆತ ಯಾನ್ ಮದ್ಮೆ ಆವಡ್ದುಂಬೆ ರಿಲೇಷನ್ ಗೊತ್ತುಂಡ ನಿಕ್? ಆ ದಾನೆ ಈ ಯಾರಿಗೆ ಮದ್ವೆ ಮಾಡ್ತು ಮೇ ರಿಲೇಷನ್ ಇಂಚದ ರಿಲೇಷನ್ ಎಂಚ ರಿಲೇಷನ್ ಬಂದೆ ಎಂಚ ಬನುಡದೆ ಎಂಚ ಬನುಡ ಬಂದೆ. ಎನ್ನ ಚಿಕ್ಕಮ್ಮನ ಮೆಗ್ಗೆನ ಮಗನ ಪಲಯನ ಮೆಗ್ಗೆನ ಕೊನೈನ್ ಪಲ್ದಿನ ಮೆಗ್ಗೆನ ಬುಡೆದಿನ ಮೆಗ್ಗೆನ ಮಗಲೇನು ಕನೈನ್ ಕನೈನ್. ಪಲಯನ ಮೆಗ್ಗೆನ ಮೆಗ್ದಿನ ಕಸಿನ್ನ ಮೆಗ್ಗೆನ ಮಗಲೇನು ಕೊನೈನ್ ಕೊನೈನ್. ಪಲಯನ ಕನೈನ್ ಮೆಗ್ದಿನ ಕೊನೈನ್ ಉಂದೇನೆ ಕುಡಾರಹನವಲ್ಯ ವಾ ಉಂದೇನೆ ಕುಡಾರಹನವಲ್ಯ ಒರ ಕನ ತಿನೆ ಬಂಗೋಡು ಕುಡ ಒಡೆ ಕನ ಇದೇ ಅಂದಾಜಾಣ ಅಲ್ಲ ಆಲ್ನ ಮೆಗ್ದಿನ ಫಲೇನ ಚಿಕ್ಕಮ್ಮನ ದೊಡ್ಡಮ್ಮನ ಮಗನ ಕೋನೈನ್ ಕರೆಕ್ಟ್ ಆಲ್ನ ಅಂಕಲ್ನ ಚಿಕ್ಕಪ್ಪನ ಮೆಗ್ಗೆನ ಮಗನ ಕೋನೈನ್ ಕರೆಕ್ಟ್ ಬೊಕ್ಕ ಈರೇನು ಮುಲ್ತುಡ್ದು ಆಲ್ನ ಇಲ್ಲಾಗ ಆನಿ ಕೋನೈನ್ ಅಲ್ತುಡ್ದು ಆಲ್ನ ಇಲ್ಲಾರ್ದು ಸೀದೆ ಇಲ್ಲ ಕನತಿನ್ ದಾದ ಕನತೀನಿ ಆಲ್ನ ಪುನಃ ಕನತಿನ್ ಅದೇ ಬಾರಿ ಬಾತೇರೋನದೆ ಪೆಟ್ಟದ ರುಚಿ ತುಪ್ಪನಿ ಪೆಟ್ಟದ ರುಚಿ ದಾದ ಬಿಡ್ತಿ ನಿನ್ನ ದಾದ ಬಿಡ್ತಿ ತುಗ ತೋಜಲ್ಲ ತೋಜೋದಿ ತೋಜೋದಿ ನಾ ದೆತೋನು ಪಾನಿಪುರಿ ಆತೇನೆ ನಿನ್ನ ದಾ ಗೆತನು ಎನ್ನ ಮಸಾಲ ಪುರಿ ನಾ ದೆತೋನು ಎನ್ನ ದಹಿಪುರಿ ಆ? ದಾ ಗೆತನು ಎನ್ನ ಬೇಲ್ಪುರಿ ದಾದಂಡಿ ಉಲ ಹಿಡ್ದು ಒಂಜಿ ಗ್ಲಾಸ್ ಬಾತಾರ ಪಾರ ದಯಗೆ ನಿಖಲ್ ನಾ ಪಾನಿಪುರಿ ತಂಗಟ್ಟಿಟ್ಟು ಪಾನಿ ರೆಡಿ ಆತುಂಡು ದಾದೆ ಇದು ದಾದೆ ಬೊಕ್ಕಡಿಜಿದ ಇಂದೆ ಇರೆಗ್ ಬೋಡ ಒಂದು ಪುರ ಇರೆ ಬೋಡಕ್ಕೆ ಈ ತೆಡ್ಡೆ ಮಟ್ಟಿ ಗುಳ್ಳದಲ್ಲ ಕೆತ್ತಿನ ಬುಡೆದಿಪ್ಪುನಗ ಆ ನುರ್ಗೆ ಬೋಡೆ ಇರೆ ದಾನದೆ ದಾನೆ ಯಾ ನುರ್ಕೆನಾ ಏನ ನುರ್ಕೆ ಮನ್ ಬಂದಿ ನಿನ್ನ ಮಟ್ಟು ಗುಲ್ಲದ ಕೋದ್ಯಲ್ಗೆ ಎನ್ನಂಚಿನ ರಾಟು ನುರ್ಕೆದ ಪೀಸ್ ಬಾರ್ಜಿರ ಅವು ಪರಿಮಳ ಬರ್ಪುಜಿ ಅವಿನ ನಾಯಿಲ ಮೂಸಂದು ಏ ಇಂದದೆ ನಿಕ್ಕೆನ್ನ ಅಮ್ಮೆರ ವಿಷಯ ಗೊತ್ತುಜ್ಜಿ ಅಮ್ಮೆರೆ ಮಿನಿ ಗೊತ್ತಾಂಡ ಆರು ಬಲ್ಲೆ ಪಾಡುನುವಿರು ಅತ್ತು ನಿಕ್ ಬಲ್ಲ ನೇಲವೇ ಗೊತ್ತುನದು ಎನ್ನ ಅಮ್ಮೆರೆ ಏರ್ ಗೊತ್ತುನ ನಿಕ್ ಏರ್ ನಿನ್ನ ಅಮ್ಮೆರೆ? ಇನ್ಫೋಸಿಸ್ ಮೇಸ್ತ್ರಿ ಅಲ್ಲಿ ಅಲ್ಲ ಸಾವು ಇನ್ಫೋಸಿಸ್ ವಲನ ಮೇಸ್ತ್ರಿಲು ಲೇರಾ ದಾನಿಪ್ಪಂದೆ ಇನ್ಫೋಸಿಸ್ ಬೊಕ್ಕೋ ಇಟ್ಟು ಥರ್ಮಗೋಲ್ಡ್ ಕಟ್ಟಿದ್ದೀನಿ ಮೇಸ್ತ್ರಿ ಕಟ್ಟಿದ್ದೀನಿ ನದೇ ಎನ್ನ ಅಮ್ಮೆರೆ ನನ್ನ ಎತ್ತು ಬಂಗುಡು ತಾಂಕದೀರು ಗೊತ್ತಿಲ್ಲ ನಿಕ್ಕು ಕಡು ಬಡತನೋಡು ತಾಂಕದೀರು ಎಂಗಲ ತಿನೇರ ಗಂಜಿತ್ತಿಜಿ ಮುಪ್ಪಿತ್ತಿಜಿ ಆಂಡಲ ಎನ್ನ ಅಮ್ಮೆರು ಸಾಲ ಮಲ್ತದು ಸೀದ ಪೋದು ಕೆ ಎಫ್ ಸಿಡ್ದು ಬಕೆಟ್ ಚಿಕನ್ ಕನ ಸಾದು ಬರ್ತಾರಣ್ಣ ಮೋಲ್ಲ ಸಾವು ಬಡತನ ಬಂತಿನ ಮೂಲ ಮಲ್ಲದಿಗೆ ಬಾತೆ ಆಂಡಲ ಕೇಳಲಿ ಎನ್ನ ಅಮ್ಮೆರು ಸಾಲ ಮಲ್ತದು ಅಂಗಡಿ ಹಿಡಿದು ಸಾಮಾನು ಕನ ಒಂದು ಇತ್ತೀರಿ ಸಾಲ ಆದ ಆದ ಅದು ಲಕ್ಷ ಗಟ್ಲೆ ಅಂಡಿ ಕಡೆಗೆ ಅಂಗಡಿದೆ ಬತ್ತದು ಎನ್ನ ಅಮ್ಮೆರ ಕೋಲಾರ ಬತ್ತದು ಕೆಪ್ತಂಡೆ ಒಂಜಿ ಕೊರಿ ಅದಕ್ಕೆ ಎನ್ನ ಅಮ್ಮೆರ ಒಂಜಿ ಪಾತ್ರ ಬಂಡಿರಿ ಅವು ಇತ್ತೆಲ್ಲ ಎನ್ನ ಕೆಬಿಟ್ಟು ಗುಯ್ ಅಮ್ಮೆರ್ ದಾದ ಪಂಡೇರ್ ಗೊತ್ತುಂಡೆ ದಾದ ಬಂಡೇರಿಯೋ ಪೈಸಾಲ ಕೊರ್ಪುಜಿ ಮಲ್ಪನ ಮಲ್ಪ ಮೇ ಸಾವು ಮಲ್ಲ ಬಿಲ್ಡಪ್ ಕೊರ್ರೆ ದಾದ ನಿನ್ನಿ ಅವೇನು ಬಂದ್ರೆ ಈತ್ ಬರ್ತು ಡೈಲಾಗ್ ವೇಸ್ಟ್ ಆಗ್ತದೆ ಮಲ್ಲ ಬಿಲ್ಡಪ್ ಈತ್ ಬೋತ್ನಾಲ್ ನೇ ಈ ತೆಡ್ಡೆ ಪಿಗರ್ ಇಪ್ಪುನಾಗ ಅವು ಡಗರ್ ಬೋಡೇರಿ ದಾನದೆ ಯಾನ್ ಜಗರ ನಿನ್ನ ಸಾದು ಫಿಗರ್ ಇದೆ ಇಂದ ಇಂಚು ಬಲೆ ಮಾರಿ ಹಾಲ್ ಫಿಗರ್ ನಾದು ಲಾಲು ಏ ಫಿಗರ್ಗೆ ಫಿಗರ್ ಇನ್ನದೇ ಈ ಡ್ರೆಸ್ ಮಿನ್ ಗೆತ್ತಡ ನೀ ನನ್ನ ನರಮಾನಿಲ ತೂ ಅಂದು ಎಂಚ ಈ ಡ್ರೆಸ್ ಗೆತ್ತಡ ನಿನ್ನ ನರಮಾನಿಲ ತೂ ಅಂದು ಯಾನ್ ಡ್ರೆಸ್ ದೆತ್ತಿನ ಏನ ನರಮಾನಿ ತೂ ಅಂದು ಅಂದದಿ. ಈ ಮಿನಿ ಡ್ರೆಸ್ ದೆತ್ತಡ ನಿನ್ನಾನು ದೆತ್ತೆಡ ಪಗೆ ಮಾನಿಲ ತೂ ಅಂದು ಈರ್ದೈತೆ ಎಲ್ಪುನಿ ಯಾನೊಂದು ಧರ್ಮ ಪಗೆ ಮನೆ ಇಂದೇ ಮಾರಿ ಸಾವಿರ ತೆಲ್ಪುನು ಇಂದೇ ಇನಿ ರಡ್ಡೆ ಹಿಡ್ದು ಒಂಜಿ ಆವಡು ಒಂಜ ಈ ಇಲ್ಲಡ ಯಾನಿಪ್ಪಡು ಇಜ್ಜಿಂಡ ಇಜ್ಜಿಡ. ಇಜ್ಜಿಂಡಲ ಯಾನಿ ಇಪ್ಪಡು ಸಾವಯ ಮಲ್ಲ they ಇನ್ನಿ ಪಾಲಾವಡು ಇನ್ನಿ ಪಾಲಾವಡು ಇನಿ ಪಾಲ ಆವಡು ಸಮ ಸಮ ಪಾಲ ಆವಡು ಪಾಲ ಆವಡು. ಒಂಜಿ ನಿಮಿಷ ಪಾಲ ಆವಡು. ಒಂಜಿ ನಿಮಿಷ ನಿಕ್ಕುಲೇನ ಜೀನ್ಸ್ ಪ್ಯಾಂಟ್ ಅರ್ಧದ ಉಂಟುన్నది ಆಯ್ತು ಹೋತಿನ ಪಾಲ ಆವಡಿ. ದಾದಿ ಪಾಲ್ ಮಲ್ಪರ ಆಪುಜ ನಾನೇ ಅಪ್ಪುಜಿ ಪಾಲ್ ಮಲ್ಪರ ಈಗ ಅಮ್ಮನ ಆಸ್ತಿ ಪಾಲಾವಡಿ ಯಾನು ಬಂಗವತ್ತು ಬೆಂದಿನ ಆಸ್ತಿ ಪಾಲ್ ಮಲ್ಪರ ಆಪುಜಿ ಜಪ್ತರ್ಜಿ ಫೋಲವರ ವೀರ ಶಶಿರಾಜರೇ ವಿರೋಧ ಕೊರಗಜ್ಜನೆ ಹೆಂಗ್ ಧೈರ್ಯ ಕೊಡ್ತೀನಿ ಈತ ದಿನ ಎತ್ತಿಜಿ ಮಾರ ಧೈರ್ಯ ಒಂದೇ ಬೆಡ್ ಬಲ್ಪ್ ಹೋಗಿ ಆ ಥರ ಮಾರಿ ಮಾತಾಡ್ತಿ ಮಾರ ಸೈತನಾ ಈತ ದಿನ ಇಲ್ಲಾಡು ಪೊರ್ಲುಡು ಬಾಯಿ ಪಾತ ಎರಡು ಗಲಾಟೆ ಆತು ಇನಿ ಹತಾರಿಡಿ ಸುರೈ ಆತು ಬೈಕ್ಲ ಕಂಟ್ರೋಲ್ ಮಲ್ಪುನ್ ಲೈಕ್ ನೆಕ್ಲೇನು ಏ ಬಿ ಸಿ ಮಕ್ಕ ಯಾಲ್ಲ ಒಂಜಿ ಕೌಂಟರ್ ಕೊರ್ಲಿ ಇಂದೇ ಮುಡ್ಪುಜಿದೆ. ರಡ್ಡೆ ಹಿಡ್ದು ಒಂಜಿ ಆವಡು ನಿನ್ನಲ್ಲ ಯಾ ಮುಡ್ಪುಜಿದೆ ನಿನ್ನ ನಿನ್ನ ಇನಿ ಪಿದಾಯಿ ಬಾಡ್ಜಿ ನಿನ್ನ ಯಾನ್ ಉಲ್ ಪಾರ್ಜಿ ಅದೇ ದಯచేದ ನಿಕ್ ಎಂಚ ಒಂಜಿ ಬಾಯಿ ಪಾತಾಡಿ ಅಪ್ಪಲ ಗಲಾಟೆ ಆಲ್ಪೋಡು ಆ. ಗಂಟೆ ಮಾತಂಬೈದಾತ ಆ. ಗಂಟೆ ಮೀನಿ ಮಂಡೆಗೆ ಹಾಕೊಂಡು ಎಂಚಾವ್ದೆ ಅಲ್ಲೇ ಇಂಚಾವ್ ಆಲ್ ಸೈಯರ್ದಿ ನಿಕ್ಕು ಸೊಯ್ಜ ಬಟಾಲ್ಡ್ ಪೆಟ್ಟೆಂಚ ಬೂರ್ನೆ ಮಂಡೆಗ್. ಅಲ್ಲ ಇಂಚ ಎನ್ನ ಸೋಲ್ತುಲೆ ಯಾನ್ ಕೇಂದ್ ಕೇಂದ್ ಬೆಡ್ದಿನ. ಅದೇ. ಯಾನ್ ಬಿಡುಪಿಜಿ. ಯಾನ್ ದರ್ದು ಬಾಜಿ ಮಂಡೆಡ್. ಇನಿ ಬಾಲ್ ಯಾವಡು? ಬಾಲ್ ಆವಡು. ಬಾಲ್ ಆವಡು. ಮಲ್ಪರ ಬಲಿ ಬಾಲ್ ಆಪುಜಿ. ಇಂದೆ ಈ ಬಾಲ್ ಮಲ್ಪರಿಕೇರಿ. ಯಾನ್ ಬಾಲ್ ಮಲ್ಪುಜಿ. ಈ ಪಾಲ್ ಕಬ್ಬೆ ಜಪ್ಪುಡು ಈ ಪಾತ್ರ ಬಲ್ಲಿ ಮಲ್ಪಣ ಈ ಕಬ್ಬೆ ಜಪ್ಪುಲೆ ಪಾತ್ರ ಬಲ್ಲಿ. ಈರ್ ಜಪ್ಪುಲೆ ಎಂಕುಲು ಎಂಕುಲು ತೂವನ್ವ. ಉಚ್ಚನ ಮದುವೆಯಲ್ಲಿ ಉಂಡೋಣೆ ಜಾನ ನಮ್ಮ ಅಲಕ್ಕ ಜಪ್ಪ ಹಾಕೋ ಸೈಯಾಡು. ಸುರು ಮಲ್ಪಗನ. ಆ ಸುರು ಮಲ್ಪಗದೆ. ನಾ ದೆತೊನು ಕಂಡೆಗ್. ನಾ ಜೆತನು ಮಂಡೆಗಿ. ನಾ ದೆತೊನು ಕಾರಿಗೆ. ನಾ ಜೆತನು ಕೈಕ್. ನಾ ದೆತೊನು ಬೆರಿಕಿ. ನಾ ಜೆತನು ಬಂಜಿಗಿ. ಸಾವುದೇ ತನ್ನದೆ ಮಾರಿಲ್ಲ ಏನನ್ನೊಂಜಿ ಜೋಬುಡ ಅದು ದೆತ್ತೊಂದು ದೆತ್ತೊಂದು ನಿಂಗೆ ಬೊಂಬಾಡಿ ನೀವು ಕುಂಟು ಆತ ಇತ್ತಂತೆ ಸಾಯ್ತು. ಸಮ ಸಮ ಮಲ್ಲ ಅವಡೆಂಗ್ಲಿ ಪಾಲ್ ಮಲ್ಪರಿಕೇರಿ. ಅವೇರು ಕುಲೆ ಬತ್ತೀನಿ ಅಬ್ಬಾ ಕುಲೇರು ಬತ್ತೀನಿ. ಅರೆಗೆ ದಾದನ ಬ್ರಹ್ಮರಕಸ ಬತ್ತಿನ ಅಂದು. ಆ ಫೋನ್ ಬತ್ತೀನಿಯಾ? ಹಲೋ, ಅಂದ ಬಲ್ಲೆ ದಾದ ಬನ್ಪರ್ಯ. ಆ ಮಾಮಿ ತೀರೇರ ಅಂದು. ಅಂದ. ಆ ಮಾಮೂಲ ತೀರೇರ. ಎಂಕ್ ನಂಬರ್ ಸಾಧ್ಯ. ನಿಗಂಟು ತೀರ್ನೆ. ನಿಗಂಟು ತೀರಿಯೇರು. ಇರುವೆಲ್ಲ ಪಾಡು. ಓಕೆ. ಅಮ್ಮಾಯೋದ ಆ ಕಂಗೀಲು ಆ ಊರುಗು ಜತ್ತುಂಡು ಮಾಯೋದ ಆ ಕಂಗೀಲು. ಅಕ್ಕ ನಿನ್ನೆ ಕಂಗಿಲ್ ಡ್ಯಾನ್ಸ್ ಅದೇ ಮಾರಿ. ದಾದೆ ಖುಷಿ ಖುಷಿ ದಾದೆ ನಲ್ ತಿಂದಾದೆ ಖುಷಿ. ಅಲ್ಪರ ಕಾರಣ ಉಂಡು. ದಾದೇವ್. ಎಂಕ್ ಕೇರಳ ರಾಜ್ಯ ಲಾಟಿಡು 1 ಕೋಟಿ ದಿಕ್ಕಿಂಡು. ಓ ದೇವಾ, 1 ಕೋಟಿ ಕೋಟಿ. ಅಕ್ಕ. ತಂಗಿ. 1 ಕೋಟಿ. ಕೇರಳ ರಾಜ್ಯ ಲಾಟ್ರಿ. ಇರೆಗ್ ಅರ್ಥ ಅಣ್ಣ. ಸುರುಕಾಯಿ ತಿರ್ತುಡುಗುಲ ಕೊಡ್ತೇ ತಾಯಾಗ ಅರ್ಥ ಆತು. ಇದು ಅರ್ಥ ಆಯ್ತಾ? ಏಜ? ಅತ್ತೆ. ಇರೆಗೆ 1 ಕೋಟಿ ದಿಕ್ಕಿದ್ರಂತ. ಎಂಗುಲು ನಿರ್ಧಾರ ಮಲ್ತ. ಏಜ ನಿರ್ಧಾರ ಎಂಜಿನ? ಇತ್ತೆ ಇರೆಗ್ 1 ಕೋಟಿ ದಿಕ್ಕಿದನತ ಐಟ್ ಎಂಕುಲು ನಡ್ಜನ 50 ಲಕ್ಷ ಎಂಕ್, 50 ಲಕ್ಷ ಅಲೆಗ್ ಸಮ ಸಮ ಪಾಲ್. 50 ಲಕ್ಷ ನಿಕ್. ಎಂಕ್ 50 ಲಕ್ಷ ಅಲೆಗ್. ಅಮ್ಮ ಎಂಕ್? ಇರೇನೊಂಜಿ ಬುಡ್ದು ಬಾಡು. ಇರೆಗೆ ಉರ್ದು ಪಾಡುವನಿ ಇಂದೆ ಪತ್ತೊನ್ನಿ. ಇಂದೆ ಪತ್ತೊನ್ನಿ. ಒಂದೆಂಜಿನ ಎಂಕ್? ಬಸ್. ಬಸ್ ಸ್ಟ್ಯಾಂಡ್ ಪೋದು ನಟ್ಟಲೆ ಬಲದಿ. ನಾ ಸಾವ ಮಾರಿ ಯಾಕ ನೆಟ್ಟೆ ಅನ್ ಸೋತೀನಿ ಎಂಕ್ ಐಡಿಯಾನು ಗೊತ್ತಾಜಿ ಬೇತಾಡ್ಮೆ. ಒಬ್ಬ ಕಾಯೋ ತಂದೆ ಮೂಲೋಕ ಸ್ವಾಮಿ ದೇವ ಅದಿವೆಯನ್ನು ತಾಳಲಾರೆ ಕಾಪಾಡಯ ಹರಣೇ ಹರಣೇ ಹರಣೇ. ಮಂಡ್ಯದಿಕ ಮಾರಿ ವರನೇ ಅವಂಬೆ ಅರನೇ ಮೂತಾಳ ಸಾವ ನಿನ್ನ ಮೈತು ಒತ್ತೆ ಮಾರಿ ವಲಂಡ ತೂಯರೇ ರಾಮದಾಸರೇ ಲೈಫ್ ಉಡಿ ಏಪಾಲ ಇತ್ತನ ಪೊರ್ಲುಡು ಒಂಜಿ ಪೊಣ್ಣನ್ ಮದ್ಮೆ ಅದು ಒಂಜಿ ಬುಡಿಯದಿ ಬಾಳು ಕೊರುಡಿ ರಾಟಾಯ್ ಕಾರಂಟು ದಾಂಡಾಲೆ ಇಂಚೆ ನಟ್ಟುನೇ ಪರಿಸ್ಥಿತಿ ಬರ್ತು. ಮೋನದಾದ ತುಪ್ಪಿನಿ ಒಂದು ಮೆಸೇಜ್ ಅವೇ ಒಕ್ಕದಾದ ಬನ್ನಾಗ ಕುಡಂಜಿ ವಿಷಯ ಉಂಡು. ಏಪಾಲ ಮಾತಾ ನಟ್ಟು ನಾಕುಲ್ಲ ಕಾಸು ನಟ್ಟು ಅಂಡ ಈ ನಟ್ಟುನೆ ಬಿಲ್ಕುಲ್ ಕಾಸು ನಟ್ಟುಜೆ ಈ ನಟ್ಟುನೆ ನಟ್ಟು ಒಂಜೆ ಶಶಿರಾಜರ ಮಾರ್ಕೊಂಜಿ ಪೊರ್ಲು ಹಿಡ್ಕೊರ್ಲೆ ಅವೇ. ಇರ್ನ ರಡ್ಡೇಟ್ ಫೇವ್ರೇಟ್? ರಡ್ಡಾಲ ಫೇವರೇಟ್ ಒಂಜಿ ಬುಂಡ ಬೊಕ್ಕ ಎಂಕೇರ್ಲ ಗತಿ ಪನ್ಲಕ. ಓ ಅಂಚ ರಡ್ಡಲ ಫೇವ್ರೇಟ್ ಇತ್ತೆ. ಓಕೆ, ಸೊ ನಮ್ಮ ಸೋನಲ್ ಡಕೇನ್ಗ ಪರ್ಫಾರ್ಮೆನ್ಸ್ ಎಂಚಾಂಡ್ ಏತು ತೆಲ್ತೇರು? ಅರೆ ಅರೆ, ಇರ್ ಇರು ಮದ್ಮಾಯರ್ ಇಷ್ಟ ಉಂಡ ಇರೆ ಸೋನಲ್? ಇರ್ ಪಣ ಲಡಾಯಿ ತೂದಿಂಚ ಮದ್ಮಾಯರ್ ಇಷ್ಟ? ಬರ್ಚಿ, I'm happy single. Happy single, okay okay fine. So ದಾದ ಬನ್ ಎಂಚ ತೆಲ್ತಾರ ಇರು? I think the whole performance ಮಸ್ತ್ ಎಂಜಾಯ್ ಮಲ್ತೆ ಮಲ್ತೆ ಮಸ್ತ್ ಖುಷಿ ಅಂಡ್ ಎಂಕ್ ಮಸ್ತ್ ಖುಷಿ. And mostly the music ಓ ಪುರ ಮ್ಯೂಸಿಕ್ ಯೂಸ್ ಮಲ್ತಿದ್ದಾರೆ, wonderfully selected. And I think here and there ಒಂಚೂರು ಡೈಲಾಗ್ ಮಿಸ್ ಆಂಡ ಅಂದ್ I felt that, but otherwise out and out comedy, the whole performance was very good. ಆನಗನೆ ಪಟಾಕಿ ಬುಡಿಯೇರ ಅವು. But out and out comedy ಇತ್ತು, very nice. Okay, well, coming back ನಾವು ಶಶಿ sir ಡಕೇನ್ಗ. Sir, ಪನ್ಲೆ sir. Ramanand ಬೊಕ್ಕ ಇರ್ನ ಒಟ್ಟಿಗೆ ಇರ್ನ ಪುದರೆಂಚ? ವಸಂತ್. ವಸಂತ್ ಮುನಿಯಾಲ್. ವಸಂತ್ ಮುನಿಯಾಲ್. ನಿಕ್ಲ first of all ನಿಕ್ಲ concept super concept. Thank you. ರಡ್ಡು ಬೊಡೆದಿನ ಸಂಭಾಳಿಸಿನೊಂಡತೆ ಒಂಜಿ ಅಡ್ಜಸ್ಟ್ ಮಲ್ತ ಮಲ್ತೊಂದು ಪೋಪುನಂಚಿನ ಒರಿಯನ ಕಂಡನ್ನ ಕಷ್ಟ ಅವನು ಬಾರಿ ಪೊರ್ಲುಡು ಕೊಡ್ತಾರೆ. ಬೊಕ್ಕ ರಡ್ಡು ಬೊಡ್ಡಿದಿ ಇತ್ತಂಡ ರಡ್ಡು ಮದ್ಮೆ ಆಂಡ ಏತು ಮತ್ತ ಬಂಗ ಉಂಡು ಅವನು ಕಾಮಿಡಿ ಬಾರಿ ಎಡ್ಡ ಪಂಚ್ ಕೊರಂದು పోతారు. ಇಂಕ ಲಾಫಿಂಗ್ ಗ್ಯಾಸ್ ಬತ್ತಿಲ್ಲ ಕಂಪ್ಲೀಟ್ ತೆಲ್ತ ಎಂಕುಲು ಮಸ್ತ್ ಎಂಜಾಯ್ ಮಲ್ತ. ಎಂಕ್ ಎನ್ನ ಪ್ರಕಾರ ನಿಕಲ್ನ ಇನಿ ಮುಟ್ಟದ concept one of the best concept. ಎಡ್ಡಾತನ ಮೂಜಂತ ಪರ್ಫಾರ್ಮೆನ್ಸ್ ಎಡ್ಡಾತನ ಸಿಂಗಲ್ ಲೈನ್ ಪಂಚ್ ಪಂಡ ಎಂಚಿನ ಪಂಡ ತುಜ್ಪಾಯರ್. Thank you sir, thank very good performance. Thank you. Okay, thank you so much ಜರ್ಜರೆ, ಬಾರಿ ಖುಷಿ ಆಗ್ತದೆ. ಸೊ ಅಂಚನೆ ನಮ್ಮ ರಾಮ್ ಸರ್ ಡಕೇನ್ಗ ಸರ್ ಪನ್ಲೆ ಸರ್. ಸೊ ಇಡೀ ಟೀಮ್ ಮಕ್ಕಳು ಸುರುಡ್ದು ಇಡೀ ಡೈಲಾಗ್ ನಿಂಚ ದಕ್ವಿರೋದಿಲ್ಲ, ಪಟ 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 ಅಂತ ದಕ್ವಿರು. ಅವು ಗ್ರೇಟ್ನೆಸ್ ಇಡೀ ಟೀಮ್ದ. ಬಕ ಐಟೆ ಐಟೆ ಅಕುಲು ಪಂಚಿನ ಮಂತೊಂದು ಪೇರು. ಬಹುಶಃ ಶಶಿ ಪಣ್ಲೆಕ್ಕನೆ ಈತನೇಟ ಮಂತಿನ ಪರ್ಫಾರ್ಮೆನ್ಸ್ ಈ ಪರ್ಫಾರ್ಮೆನ್ಸ್ ಈ ಟೀಮ್ದ ಒಟ್ಟು ಕ್ಯಾರೆಕ್ಟರ್ ಬಕ್ಕ ಟ್ಯಾಲೆಂಟ್ಗೆ ಪಂತಿನ ಒಂಜಿ ಕಾನ್ಸೆಪ್ಟ್ ಉಂದು. ಸೊ ಅವೇ ಕಾನ್ಸೆಪ್ಟ್ ನಿಕುಲು ಸೆಲೆಕ್ಟ್ ಮಂದಾರು, ಅವೇ ರೀತಿ ನಿಕುಲು ಪಂಚಸನ ನಿಕುಲು ದಕ್ಕೊಂದು ಪೋತಾರು. Thank you, thank you so much sir. So judges ನಕ್ಲೆಗ್ಲ ಬಾರಿ ಖುಷಿ ಆಂಡ್ ಸೊ ಜನಕ್ಲೆಗ್ಲ ಬಾರಿ ಖುಷಿ ಆಂಡ್ ಸೊ ಆಸ್ ಯೂಶುವಲ್ ನಮ್ಮ ಮ್ಯೂಸಿಕ್ ದರೆಗ್ಲ ಕ್ರೆಡಿಟ್ ಪೋಪುಂಡು. ಒಂಜಿ ವಿಷಯ ಎಂಕುಲು ಇನಿ ಮಸ್ತ್ ಖುಷಿಟ್ ಎಂಕಲ್ನ ಪ್ರೋಗ್ರಾಮ್ ಕೊರೊಂದುಲ್ಲ ಅಂದ್ ಅಣ್ಣ. ಬೇಜಾರ್ದ ಸಂಗತಿ ಬಂದಾಗ ಎಂಕಲ್ನ ದನಿಕುಲು ಇಜ್ಜೇರು ಎಂಕ್ಲೇನಿ ಮಸ್ತ್ ಬೇಜಾರಾಪುಂಡು. ಮಸ್ತ್ ಮೋಕೆ ಮಲ್ತ ಅಂತೀರಿ ಎಂಕ್ಲಿಗೆ ಇನಿ ಹತ್ತಾರ ಒಡನಾಟ ಎಂಕಲ್ನ ಟೀಮ್ ಹುಡ್ದು ಬಾಳ ದುಂಬುಲ ಒಡನಾಟ ಆಗ್ತದೆ. ಮಸ್ತ್ ಮಂಡ ಮಸ್ತ್ ಸಪೋರ್ಟ್ ಮಲ್ತ ಅಂತೀರಿ ಎಂಕ್ಲಿಗೆ. ಅಣ್ಣ ಎಂಕ್ಲು ಎಪಾಲ ಬದುಕುಲು ಅಂತೂ ಒಂದಿಪ್ಪೇರು ಆತ್ಮ ದೇವರ ಶಾಂತಿ ಕೊಡ. ಸರ್ ಮಾತಾಡಗ್ಲ ಬೇಜಾರದ ವಿಷಯ ದಾಯಗನ್ ಮನಗ ವಿಶ್ವನಾಥ್ ಶೆಟ್ರು ಬಹುಶಃ ನಮ್ಮ ಇಡೀ ತುಳುನಾಡು ಕಂಬಳದ ಬಹುಶಃ ಇಂಚ ತಾಂಕೊಡು ಎರುಕುಲೇನು ಕಂಬಳ ಒಂಜಿ ವೇಳೆ ಬ್ಯಾನ್ ಹತ್ತಿನ ಸಂದರ್ಭಡ್ಲ ಬಹುಶಃ ವಿನು ವಿಶ್ವನಾಥ್ ಶೆಟ್ರು ಆ ಕಂಬಳದ ಎರುಕುಲೇನು ಇಂಚ ತಾಂಕೊಂತಿರುತ್ತೆ ಅವಿನ ತುಳುನ ಜೋಕ್ಲಿನ ಲೆಕ್ಕ ತಾಂಕೊಂತೀರು. ಸೊ ಅವು ಐಟ್ ಗೊತ್ತಾಪು ವಿನು ವಿಶ್ವನಾಥ್ ಶೆಟ್ರು ದಾದಂದು ಬಂದು ಬಹುಶಃ ಆರ್ ಈ ತಂಡದ ಒಂಜಿ ಓನರ್ಲ ಆದುಲ್ಲೇರು ಯಜಮಾನರ ಆದುಲ್ಲೇರು. ಈ ಸಂದರ್ಭ ಒಂದೊಂಜಿ ಶ್ರದ್ಧಾಂಜಲಿ ಅಂತ ಸೊಲ್ಮೇಲೆ ನಿಜವಾದ್ಲ ಸರ್ ಪ್ಲೀಸ್ ದಯಮಾಲ್ ತೋಡು. ಸೊ ನಮ್ಮ ವಿನು ವಿಶ್ವನಾಥ್ ಶೆಟ್ಟರ್ನ ಫ್ಯಾಮಿಲಿ ದಕ್ಕಲ್ದಲ್ಲ ನಮ್ಮ ಪಾತೇರಿಯ ಸರ್ ನಕುಲ್ಪುರ. ಸೊ ಇನಿ ಒಂಜಿ ಬರೋಡು ನಿಕುಲು ಬಂದ್ ಸೊ ಅಂಚ ಅದಕ್ಕೆ ಮಸ್ತ್ ಬೇಜಾಡಿತ್ತೇನೆ ಅಂಚ ಅದು ಬರ್ರ ಆಯ್ಜಿ. ಸೊ ವಾನಮ್ನದ ಮೋಕೆ ಮಲ್ತೊಂದಿತ್ತೇರು ಬಂದಾಗ ಹೆಂಗ್ ಗೊತ್ತುಜಿ ಸುನೀಲ್ ಅನ್ನಾಗ ಬೊಕ್ಕ ವಿಶ್ವನಾಥ್ ಶೆಟ್ಟರ್ಗೆ ವಾನಮ್ನದ ಬಾಂಧವ್ಯ ಇತ್ತು ನನ್ ಬಂದು ಸೊ ದುಂಬುಡ್ದು ಬಟ್ ಸಿ ಪಿ ಎಲ್ ಆಯ್ದು ಬೊಕ್ಕ ಅಕುಲು ಬಾರಿ ಮಸ್ತ್ ಕ್ಲೋಸ್ ಆತೇರು. ಸೊ ಒರಿಯಗೋಸ್ಕರ ಒಂಜಿ ತೊಟ್ಟು ಕಣ್ಣೀರು ಜಪುಡಾವಡು ಪನ್ನಾಗ ಅಕುಲು ಅಕಲ ಜೀವನಡ್ ಬಾರಿ ಮಲ್ಲ ಒಂಜಿ ಮಹಾತ್ಮ ಕೊರ್ತೇರಿಂದ ಅತ್ತ. ಸೊ ಅಂಚಾದಿನಿ ಸುನಿಲನ್ನ ಬುಲ್ತೋನುಲ್ಲೇರ್ ಲಿಟರಲಿ. ಸೊ ಐತೆ ಗೊತ್ತಾಪುನು ನಮಕ್ ಆಸ್ ಅ ಟೀಮ್ ಓನರ್ ಒಂಜಿ ಕಲಾವಿದೆರೆಗ್ ಏತಾರು ಪೋಷಣೆ ಮಲ್ತೇರು ಏತ್ ಮೋಕೆ ಕೊಡ್ತೇರು ಬಂದು. ಸೊ ಈ ಪೊರ್ತುಡಾರೆಗ್ ನಮ್ಮ ವಿ4 ನ್ಯೂಸ್ ದಲ್ಲ ಸುನಿಲ್ ಅರ್ನ ಆರ್ ಉಲ್ಲೇರು ನಿಖಲೊಟ್ಟಿಗೆ ಆ ದುಂಬುದ ಇಂಚಿನ ಆರ್ನ ಪ್ರೋತ್ಸಾಹ ಉಂಡತೆ ಅವು ಖಂಡಿತ ಇಡೀ ವಿ4 ನ್ಯೂಸ್ ಬಕ ಇಡೀ ಒಂಜಿ ಪ್ರೇಕ್ಷಕರು ನಿಖಲಿನ ತೂಯಿನಂಚಿನ ಪ್ರೇಕ್ಷಕರು ನಿಖಲ ಪ್ರದರ್ಶನ ನಿಖಲ ಪ್ರತಿಭೆದ ಮಿತ್ತು ಏಪುಗ್ಲ ಉಪ್ಪುಂಡು. Yes, thank you so much. ಆಯ್ತಾ ದುಂಬುದ ಭಾಗ್ಯ ವಿ4 ನ್ಯೂಸ್ the season award ಕೊರ್ಪುನಂಚಿನ ಪೊರ್ತು ಪ್ಲೀಸ್ ದಯಮಾಲ್ತದು. ಸೊ ಯಾನ್ ಗೆಸ್ಟ್ ನಕ್ಲೇನ್ ಲೆಪ್ಪೆ ಅಕುಲು ದಯಮಾಲ್ತದ ವೇದಿಕೆದ ಮಿತ್ತು ಬರಡು ಅಂತ ಬಂದು ವಿನಂತಿ ಮಲ್ತೊಂದುಲ್ಲ. ಕೃಷ್ಣ ಕೆ ಯು.ಎಫ್.ಸಿ the member ದಯಮಾಲ್ತ ವೇದಿಕೆದ ಮಿತ್ತು ಬರಡು. ಅಂಚನೆ ನಮ್ಮ ಕೆ.ಎಂ.ಸಿ ಹಾಸ್ಪಿಟಲ್ಸ್ the Rakesh ದಯಮಾಲ್ತದ ವೇದಿಕೆದ ಮಿತ್ತು ಬರಡು. ಸೊ ಅಂಚನೆ ರಾಯಲ್ ಗ್ರೂಮ್ ಅಂಚನೆ ಎಲಿಗೆಂಟ್ ಟೈಲರ್ಸ್ the owner Vivek ದಯಮಾಲ್ತ ವೇದಿಕೆದ ಮಿತ್ತು ಬರಡು ಅಂತ ಬಂದು ವಿನಂತಿ ಮಲ್ತೊಂದುಲ್ಲ. Shankar sir Perdoor bye please. News season award 5,000 cash for Telikeda Tennali. Anchane Prabhat and Suchitra theatre award. So ಮಾತ ಆರ್ಟಿಸ್ಟ್ ನಕ್ಕೆ ಪಿಕ್ಚರ್ ಪೂಜೆ ಒಂಜಿ ಸೌಲಭ್ಯ. Director V4 news Lakshman Kundar sir ನಮ್ಮ ಗೆಸ್ಟ್ ನಕ್ಲೆ ಮೊಮೆಂಟ್ ಕೊರೊಂದುಲ್ಲೆರ್. ಕೃಷ್ಣ ಕೆ ಯು.ಎಫ್.ಸಿ the member. ಅಂಚನೆ ನಮ್ಮ ಕೆ.ಎಂ.ಸಿ hospitals the Rakesh, thank you so much. And ಅಂಚನೆ ನಮ್ಮ ರಾಯಲ್ ಗ್ರೂಪ್ ಆ್ಯಂಡ್ ಅಂಚನೆ elegant tailors the owner Vivek sir. Thank you sir, thank you so much sir, thank you, thank you Telikeda Tennali, thank you sir.